Hi ಮಾತೆರೆಗ್ಲ hi ಪಂದ್ ಇಂತ ವಿಡಿಯೋನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾರ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ, ಅಂಚ ಒಂಜಿ ಲೈಕ್ಲ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪುಲೆ. ಇನಿ ಯಾನ್ ಉಂಡತೆ ತಿಲಾಪಿಯ ಫಿಶ್ ಉಂಡತ್ಲೆ. ಐತ ಫ್ರೈ ಮಲ್ತೊಂದುಲ್ಲೆ. ಮೀನ್ ತುಲೆ ಏತ್ ಮಲ್ಲ ಉಂಡು ಪಂದ್. ಮೂಜೆ ಮೀನ್ ಇಪ್ಪುನು. ಆಂಡ ಮೀನ್ ಮಸ್ತ್ ಮಲ್ಲ ಮಲ್ಲ ಉಂಡು. ಬೊಕ ಐಟ್ ಎಡ್ಡೆ ಮಾಸಲ ಉಂಡು. ಉಂದು ಕೆದುತ ಮೀನ್ ಪನ್ಪೆ, ಕೆರೆ ಮೀನ್ ಪನ್ಪೆರತೆ ಅವು ಚಪ್ಪೆ ಇಪ್ಪುಂಡು. ಉಪ್ಪುದ ನೀರ್ದ ಮೀನ್ ಅತ್ತುಂದು. ಮೀನನ್ನು ಕ್ಲೀನ್ ಮಲ್ತುದು ಕಂತೆ ತುಲೆ. ನೆಟ್ ಜಾಸ್ತಿ ಪೊಡಸ್ ಇಪ್ಪುಂಡು. ಅವೆನ್ ಪೂರ ಲಾಯ್ಕಡ್ ಕ್ಲೀನ್ ಮಲ್ತುದು ಇತ್ತೆ ಮೀನನ್ನು ಬರ್ತುದು ರೆಡಿ ಮಲ್ತೆ ಮಸಾಲ ಪಾಡ್ರೆಗ್. ಉಂದೆಕ್ ನಮ ಉಂಡತೆ ಉಂದೊಂತೆ ಚಪ್ಪೆ ಪಂಡತೆ. ಐಕ್ ಉಪ್ಪು, ಮಂಜೊಲು ಬೊಕ ಪುಳಿ ನೀರು ಪಾಡೊಡು. ಇತ್ತೆ ಉಪ್ಪು ಮಂಜೊಲು ಪಾಡ್ದೆ. ಐತ ಒಟ್ಟುಗು ಉಂಡತೆ ಯಾನ್ ಪುಳಿತ ನೀರಿಗೆ ಏನೆ ಪಾಡಿಯೆ ಪಂಡ ವಿನೆಗರ್ ಪಾಡಿಯೆ. ವಿನೆಗರ್ದ ಪುಳಿ ನೆಕ್ ಲಾಯ್ಕ್ ಆಪುಂಡು. ಉಂದೊಂತೆ ಮಸ್ತ್ ಚಪ್ಪೆ ಚಪ್ಪೆ ಇಪ್ಪನಗ ವಿನೆಗರ್ ಬಾರಿ ಶೋಕ್ ಆಪುಂಡು. ಐಕ್ ವಿನೆಗರ್ ಮೈತಿನ ಉಂದು ನೀರತ್ತ್. ಅವೆನ್ ಪೂರ ಪಾಡ್ದ್ ಲಾಯ್ಕ್ಡ್ ನೆಕ್ ಮಂಜೊಲು, ಉಪ್ಪು, ವಿನೆಗರ್ನ್ ತಾಗದ್ ದೀಯೆ ಯಾನ್. ಅಂಚನೆ ಇಂಚೆ ಮಸಾಲೊಗು ಬ್ಯಾಡ್ಗಿ ಮುಂಚಿಗೆ ತೊಂದೆ. ನೆನ್ ಗ್ಯಾಸ್ ಡ್ ದೀಯೆ ಒಂತೆ ನೀರು ಪಾಡ್ದ್. ಉಂದು ಸರೀಟ್ ಬೇಯ್ತುದು ಬೊದುಲು ಉಂತುಲೆ. ಐಟೆಡ್ ಬೊಕ ಪೇಸ್ಟ್ ಮಲ್ಪರೆ. ಚಪ್ಪೆ ಆವೊಡು. ಚಪ್ಪೆ ಆಯಿನೇನ್ ಇತ್ತೆ ಯಾನ್ ಮಿಕ್ಸಿ ಜಾರ್ ಪಾಡೊಂದೆ. ನೆಕ್ ಪುಳಿಕ್ ಪುನ್ಕೆದ ಪುಳಿ ಪಾಡೊಂದುಲ್ಲೆ. ಉಂದೆಕ್ ಪುಳಿ, ಖಾರ, ಉಪ್ಪು ರಡ್ಡ್ ಮೂಜಲ ಕೊಡಕ್ಕೆನೆ ಬೋಡು. ಪುಳಿಲ ಅಂಚನೆ ಕೊಡಕ್ಕೆನೆದ ಪಾಡೊಂಡೆ ನೆಕ್. ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ಫಸ್ಟ್ ಯಾನ್ ಮೀನಿಗ್ ಪಾಡ್ದೆತೆ, ಅಂಚಾದ್ ಹದೊಟ್ ಪಾಡೊಂಡೆ. ಪೇಸ್ಟ್ ರೆಡಿ ಆತುಂಡು ನೆತ್ತ. ಮೀನುಗ್ ಉಪ್ಪು, ಮಂಜೊಲು, ಪುಳಿ ಪಾಡ್ದು ದೀದಿತ್ತತೆ. ಅವೆನ್ ಲುಂಬುದು ಗೆತೊನೊಡ ಲುಂಬುದ್ಲ ಗೆತೊನೊಲಿ. ಇಜ್ಜಿಂದಾಂಡ ಐತ ಅಂಚನೆ ಪಾಡೊಲಿ. ಯಾನ್ ಅಂಚನೆ ಪಾಡ್ದೆ. ಉಪ್ಪುದ ಅಂಶ ಪೋಪಿನ ಬೊಡ್ಚಿ ಪಂದ್. ಇತ್ತೆ ಶುಂಠಿ, ಬೆಳ್ಳುಳ್ಳಿ ಪಾಡುವೆ ನೆಕ್, ಮಸಾಲ ಕಡೆದಿನೆಕ್. ಇಂಚ ಮಸಾಲ ಪಾಡ್ದು ಚಪ್ಪೆ ನೀರ್ದ ಮೀನನ್ನ ನಿಕುಲು ಮಲ್ತರಂದಾಂಡ ಬಾರಿ ಶೋಕು, ಸೂಪರ್ ಟೇಸ್ಟ್ ಬರ್ಪುಂಡು. ಉಪ್ಪು ಮಂಜೊಲು ಸುರುಟು ತಾಗದ್ದಿಲೆ ಪುಳಿ ಅದ ಲಾಯ್ಕ್ ಆಪುಂಡು. ಗೊತ್ತಾಪುಜಿ ಉಪ್ಪು ನೀರ್ದನ ಚಪ್ಪೆ ನೀರ್ದನ ಪಂದ್. ಧನಿಯಾ ಪೊಡಿ ಪಾಡಿಯೆ. ಅಂಚನೆ ಯಾನ್ ಬ್ಯಾಡ್ಗೆ ಮುಂಚಿ ಯೂಸ್ ಮಲ್ತೇತೆ. ಐಕೋಸ್ಕರ ಒಂತೆ ಪೆಪ್ಪರ್ ಪೊಡಿಲ ಪಾಡುವೆ. ಖಾರಲ ಆವೊಡತ್ತೆ, ಲಾಯ್ಕ್ ಆವೊಡು ಟೇಸ್ಟ್. ಬೊಕ ಒಂತೆ ಬೇರ್ ಸೊಪ್ಪು ಕಟ್ ಮಲ್ತುದು ಪಾಡೊಂದುಲ್ಲೆ ಯಾನ್. ಬೇರ್ ಸೊಪ್ಪು ಕಟ್ ಮಲ್ತುದು ಅವು ಕಮ್ಮೆನೆ ಎಣ್ಣೆಡ್ ಕಾಯನಗ ಬಾರಿ ಶೋಕು ಆಪುಂಡು. ನಮಕ್ ಗೊತ್ತಾರೆ ಬಲ್ಲಿ ಉಂದು ಚಪ್ಪೆ ನೀರ್ದ ಮೀನ್ ಪಂದ್, ಆತ್ ಶೋಕು ಆಪುಂಡು. ಉಂದು ಕೆದುತ ಮೀನ್, ಕಿರೆ ಉಂತುಲೆ ಐಟ್ ಆತಿನ ಉಂದು ಸಾಂಕ್ದ್ ಮಲ್ತಿನ ಮೀನ್. ಉಂದು ತುದೆತ ಮೀನ್ ಅತ್ತುಂದು. ಉಂದು ಮಸ್ತ್ ಕಾಸ್ಟ್ಲಿಲ ಇಪ್ಪುಂಡು. ಬೊಕ ಟೇಸ್ಟ್ ಬಾರಿ ಶೋಕು ಆಪುಂಡು ಇಂಚ step by step ಮಲ್ತರಂದಾಂಡ. ಇತ್ತೆ ಬರ್ತುದು ಲಾಯ್ಕ್ಡ್ ದೀತೆತೆ. ಐತ ಉಲಾಯಿ ಮಸಾಲ ಸರೀಟ್ ತಾಗೊಡು. ಯಾನ್ ಏಪಲ ಚಪ್ಪೆ ನೀರ್ದ ಮೀನ್ ತಿಕ್ಕುಂಡುಂದಾಂಡ ಯಾನ್ ಅದ ಅದಗನೆ ಅವೆನ್ ಫ್ರೈ ಮಲ್ಪರೆ ಪೋಪುಜಿ. ಒಂಜಿ ದಿನ ದೀದೆ ಯಾನ್ ಫ್ರೈ ಮಲ್ಪುನು. ನಿಕುಲು ಎಂಚ ಮಲ್ಪರೆ ಎಂಕ್ ಗೊತ್ತಿಜ್ಜಿ. ದಾಯೆ ಪಂಡ ಅದಗ ಉಪ್ಪು, ಖಾರ, ಪುಳಿ ಪೂರ ಮಸಾಲ ಲಾಯ್ಕ್ಡ್ ಅವು ಒಯ್ತೊನುಂಡು. ಅಂಚ ಒಯ್ತೊಂಡನೆ ಐತ ಟೇಸ್ಟ್. ಬೊಕ ಇಜ್ಜಿಂದಾಂಡ ಅವು ಚಪ್ಪೆ ಮೀನ್, ಗೊತ್ತಿಪ್ಪ ನಿಕ್ಲೆಗ್. ಉಪ್ಪು ನೀರ್ದ ಉಪ್ಪು ಉಪ್ಪುಂಡು. ಉಂದು ಚಪ್ಪೆ ಚಪ್ಪೆ ಮೀನ್, ಟೇಸ್ಟ್ ಉಪ್ಪುಜಿ. ಐಕೋಸ್ಕರ ಪನ್ಯಾನ್. ಮಸಾಲೆಲ ತೂಲೆ ಎಂಚ ತಾಗವೊಂದುಲ್ಲೆ ಪಂದ್. ಕುಡೀಗಡ ಐತ ಬಂಜಿದ ಸೈಡ್ಗ್ಲ ಸರೀಟ್ ಮಸಾಲ ಪಾಡೊಡು. ಬೊಕ ಶುಂಠಿ ಬೆಳ್ಳುಳ್ಳಿನ್ ಗುದ್ದುದು ಪಾಡ್ದಿನಿ ಯಾನ್, ಫ್ರೆಶ್ ಆಯಿನೇನ್. ಅವ್ಲ ಲಾಯ್ಕ್ ಆಪುಂಡು. ಅಂಚನೆ ಪಿದಯ್ದ ಸೌಂಡ್ ಪೂರ ಇಗ್ನೋರ್ ಮಲ್ಪುಲೆ. ಇನಿ ಒಂತೆ ಬರ್ಸ ಬರೊಂದು ಪನಗ ಎನ್ನ ವಾಯ್ಸ್ ಓವರ್ ಕೊರ್ನ ಬರ್ಸ ಬರೊಂದುಂಡು. ನವಿಲ್ ಪೊರಿ ಬಾರಿ ಬುಲ್ತೊಂದುಂಡು. ಯಾನ್ ಒಂಜಿ ದಿನ ದೀಪೆ ಒಂದು ಮಸಾಲ ತಾಗದ್. ಯಾನ್ ಇತ್ತೆ ಒಂದು ರಾತ್ರೆಡ್ ಮಸಾಲ ತಾಗೊಂದುಲ್ಲೆ. ನೆಕ್ಸ್ಟ್ ಡೇ ಯಾನ್ ಉಂದೆನ್ ಫ್ರೈ ಮಲ್ಪುನು. ಫ್ರೈ ಸೂಪರ್ ಆಪುಂಡು. ಎಂಕ್ ಪಂದಿತ್ತೆರ್, ರವ ಪಾಡಂದೆ ಒಂಜಿ ಮಸಾಲ ಪಾಡ್ದು ಫ್ರೈ ಮಲ್ಪುಲೆ ಅಂದ್. ಅಂಚ ರಡ್ಡ್ ಟೈಪುಡ್ಲ ಮಸಾಲ, ಮೀನು ಮಸಾಲ ಪಾಡ್ದು ಫ್ರೈ ಮಲ್ದೆ. ಅಂಚ ಮೂಜಿ ಮೀನುಗ್ಲ ಲಾಯ್ಕ್ಡ್ ಮಸಾಲ ತಾಗೊಂದುಲ್ಲೆ. ನಿಕ್ಲೆ ತೂವನ ಗೊತ್ತಿಪ್ಪುಂಡು ಮಾಸ ಮಾಸದ ಮೀನು ಪಂದ್. ಬಾರಿ ರುಚಿ ಆಪುಂಡು. ಮಾತ್ರ ನಿಕ್ಲು ಅದಗದಗನೆ ಫ್ರೈ ಮಲ್ತಡ ಐಕ್ ಟೇಸ್ಟ್ ಇಜ್ಜಿ, ಪೂರ ಚಪ್ಪೆನೆ ಅವು, ತಿಂಡ್ರೆಗ್ ಆಪುಜಿ. ಐಕೋಸ್ಕರ ಪನ್ಯಾನ್. ಸರಿಟ್ ಮಸಾಲ ತಾಗದ್ ಒಂಜಿ ದಿನ ದೀದ್ ಪಿನಿ ನಮ ಉಂದೆನ್ ಫ್ರೈ ಮಲ್ತಡ ಉಂಡತಿ ಬಾರಿ ಒಂಜಿ ಸೂಪರ್ ಟೇಸ್ಟ್ ಆಯಿನ ಮೀನ್ ಫ್ರೈ ರೆಡಿ ಆಪುಂಡು. ಯಾನ್ ಉಂದು ವಿಡಿಯೋ ಮಲ್ತ್ ಮಸ್ತ್ ದಿನ ಆತುಂಡು. ಆಂಡ ವಿಡಿಯೋ ಅಪ್ಲೋಡ್ ಮಲ್ಪರೆ ಮಸ್ತ್ ಲೇಟ್ ಆಂಡ್. ಮಸಾಲ ತಾಗದೈತೆ. ಉಂದೆನ್ ಇಂಚೆನೆ ಯಾನ್ ಫ್ರಿಜ್ ಡ್ ದೀಪೆ. ನನ ಎಲ್ಲೆ ಮಧ್ಯಾಹ್ನಗ್, ಇನಿ ಯಾನ್ ರಾತ್ರೆ ಮಲ್ತುಂಡ ಎಲ್ಲೆ ಮಧ್ಯಾಹ್ನಗ್ ಉಂದೆನ್ ಫ್ರೈ ಮಲ್ಪುನು. ಅದ ಲಾಯ್ಕ್ಡ್ ಮಸಾಲ ಒಯ್ತೊಂದು ಇಪ್ಪುಂಡು. ಇತ್ತೆ ನೆಕ್ಸ್ಟ್ ಡೇ ಯಾನ್ ಎಣ್ಣೆ ಬೆಚ್ಚೊಗ್ ದೀತೆ. ಒಂತೆ ಎಣ್ಣೆ ಜಾಸ್ತಿ ಬೋಡಾಪುಂಡು. ಎಣ್ಣೆ ಬೆಚ್ಚ ಹಾಕಿನ ಐಕ್ ಒಂತೆ ಬೇರ್ ಸೊಪ್ಪು ಪಾಡೊಂದುಲ್ಲೆನ್. ಅವು ಕಮ್ಮೆನೆ ಲಾಯ್ಕ್ ಬರ್ಪುಂಡು, ಟೇಸ್ಟ್ಲ ಶೋಕ್ ಆಪುಂಡು. ಇಲ್ಲ ಬೇರ್ ಸೊಪ್ಪು ಕಾಯೊಂದು ಬನ್ನಗ ಉಂಡತೆ ಯಾನ್ ರವ ಪಾಡಂದೆ ಖಾಲಿ ಮಸಾಲೊಡು ಮೀನ್ ಫ್ರೈ ಮಲ್ತೊಂದುಲ್ಲೆ. ಉಂದುಲ ಬಾರಿ ಶೋಕ್ ಆಪುಂಡು. ಒಂಜಿ ಸೈಡ್ ಒಂಜಿ ಸೈಡ್ ಟರ್ನ್ ಮಲ್ತ್ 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 ಪಾಡೊಡು. Masala ಬುಂಡ ಒಂಚೂರು ಮಸಾಲ ಇತ್ತಿನೇನ್ ಪಾಡೊನ್ಲೆ ಲಾಯ್ಕ್ ಆಪುಂಡು ಟೇಸ್ಟ್ ಮಾತ್ರ ಸೂಪರ್ ಆಪುಂಡು ಉಂದುಲ ತೂವರೆಗ್ಲ ಬಾರಿ ಶೋಕ್ ತೋಜುಂಡತೆ ಅಂಚ ಒಂಜಿ ಸೈಡ್ ಟರ್ನ್ ಮಲ್ತ್ ಮಲ್ತ್ ಪಾಡ್ಗ. ತೂವನಗ ಮಸಾಲ ಕೆಂಪು ಕೆಂಪಾದ್ ಬಾರಿ ಶೋಕ್ ತೋಜುಂಡು ಅಂಚ ಟೇಸ್ಟ್ ಲ ಲಾಯ್ಕ್ ಉಂಡು. ಟರ್ನ್ ಮಲ್ತ್ ಪಾಡ್ವೆ ಯಾನ್. ಫಸ್ಟ್ ಉಂಡತೆ ಒಂತೆ ಮೀಡಿಯಂ ಫ್ಲೇಮ್ ಮಸಾಲ ಉಂದು ಪಾಡ್ದಿನಿ ಫ್ರೈ ಮಲ್ಪೊಡು ಐಡ್ ಬೊಕ್ಕ slow flame fry ಮಲ್ಪೊಡು ಪಂಡ ಇಡೀ ಮೀನ್ಲ ಲಾಯ್ಕ್ಡ್ ಕಾಯೊಡತೆ ಲಾಯ್ಕ್ಡ್ ಫ್ರೈ ಆವೊಡು ಅದಾನೆ ಶೋಕ್ ಆಪಿನ ತಿನ್ರೆಗ್ ಉಲಾಯಿಡ್ ಬೇಯ್ದಿತ್ತಿಜಿಂಡ ಟೇಸ್ಟ್ ಆಪುಜಿ. ಎಂಚದ ಯಾನ್ ಅವೆನ್ ತಿರ್ಗ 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 ತಿರ್ಗಾದ್ ಮೀನುನು ಫ್ರೈ ಮಲ್ತುದು ಗೆತೊಂಡೆ ಎನ್ಕ್ಲೆ ತೂವನ ಗೊತ್ತಿಪ್ಪು ತೋಜಿದಿಪ್ಪು ಉಂದು ಲಾಯ್ಕ್ಡ್ ಕಲರ್ ಚೇಂಜ್ ಆದ್ ಫ್ರೈ ಆವೊಂದು ಬೈದುಂಡು ಪಂದ್. ಐತ ಸೈಡ್ ಸೈಡ್ ಇಪ್ಪುಂಡು ತೂಲೆ ಈ ಬಂಜಿದ ಸೈಡ್ ಬೆರಿತ ಸೈಡ್ ಆ ಸೈಡ್ ಲ ಯಾನ್ ಇಂಚ ಪತ್ತುದು ಲಾಯ್ಕ್ ಮಲ್ತುದು ಫ್ರೈ ಮಲ್ತ್ ದೆತೊನುವೆ. ಇಜ್ಜಿಂದಾಂಡ ಮಸಾಲ ಪೂರ ಪಜ್ಜಿ ಪಜ್ಜಿ ಇಪ್ಪುಂಡು ಬೊಕ ಬೇಯ್ದಿತ್ತಿಜಿಂದಾಂಡ ಟೇಸ್ಟ್ ಲಾಯ್ಕ್ ಆಪುಜಿ. ಐಕೋಸ್ಕರ ಯಾನ್ ಪೂರ ಸೈಡ್ ಲ ಲಾಯ್ಕ್ ಮಲ್ತುದು ಇಂಚ ರಡ್ಡ್ ತವ ಉಂದು ಗೆತೊಂದು ಸ್ಪ್ಯಾಚುಲ ಗೆತೊಂದು ಯಾನ್ ಬಾರಿ ಶೋಕುಡು ಫ್ರೈ ಮಲ್ತುದು ಗೆತೊಂಡೆ ಯಾನ್. ಇಲ್ಲೇ ತೋಜುದಿಪ್ಪು ಲಾಯ್ಕ್ ಆದ್ ಫ್ರೈ ಆತುಂಡು ಪಂದ್. ಫ್ರೈ ಆತಿನ ಮೀನುನು ಒಂಜಿ ಪ್ಲೇಟ್ ಗ್ ದೆಪ್ಪುವೆ ಯಾನ್. ಶೋಕ್ ತೂಲೆ ಏತ್ ಲಾಯ್ಕ್ ಆದ್ ಬರ್ತುದು ದೀತತೆ ಬಾರಿ ಶೋಕ್ ಆದ್ ಫ್ರೈ ಆದ್ ರೆಡಿ ಆತುಂಡು. ಅಂಚನೆ ಉಂದೆನ್ ಯಾನ್ ಇಂಚ ಫ್ರೈ ಮಲ್ತುದೆ. ನೆಕ್ಸ್ಟ್ ಒಂಜಿ ಮೀನುನು ರವೆ ಪಾಡ್ದು ಫ್ರೈ ಮಲ್ತೆ. ಚೌಲ ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದೆನ್ವೆ ಒವು ಇಷ್ಟ ಆಂಡ ಪಂದ್ ಕಮೆಂಟ್ ಡ್ ಪನ್ಲೆ. ಸೊ ಉಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪರೆ ಮದಪೊಡ್ಚಿ. ಅಂಚನೆ ಆಯಿನತ್ ವಿಡಿಯೋನ್ ಶೇರ್ ಲ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಅಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಲ ಮಲ್ಪುಲೆ ಪಂದ್ ಇನಿತ ವಿಡಿಯೋನ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. Okay bye.